ಹಲೋ ಫ್ರೆಂಡ್ಸ್, ಮಾತಾಡೋ ನಮಸ್ಕಾರ. ತುಳೆ ಎಲೆಕ್ಷನ್ ಬರೀರಾಂಡು ಪೂರಾ ರೋಡ್ ಪೂರ ಪಲ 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 ಮೆನ್ಕೊಂದುಂಡು. ಪೂರಾ ಕಡೆ ಎಟ್ಲ ಡಾಮರ್ ಪಾಡ್ತೇರು. ತುಳೆ ಎಲೆಕ್ಷನ್ ಬತ್ತಂಡ ಈ ರೀತಿದ ಒಂಜಿ ವ್ಯವಸ್ಥೆಗಳು ನಮ್ಮ ದೇಶಡ್ ತೋಜುಂಡು. ತುಳೆ ಎಂಚ ರೋಡ್ ಪೂರ ಏತ್ ಪಲ ಪಲ ಮೆನ್ಕೊಂದುಂಡು. ತುಳೆಗೆ ಆತ್ ಸೋಕಾತಂಡು ಗುರಿ ಗುಂಪು ತಾಲೆಜ್ಜಿ ಪ್ರತಿ ಒಂಜಿಲ ನೀಟ್ ಆ್ಯಂಡ್ ಕ್ಲೀನ್ ಇಟ್ಟು ಮಂತೇರು. ಎಂದು ಎದ್ದು ದಿನ ಉಪ್ಪುಣೊಂದು ಪನೀರ ಅಬ್ಜಿ ನನ್ನ ಚೂರು ಚೂರು ಲಕ್ಕೊಂದುಂಡು ಸೈಡ್ ಆಲ್ನ ತೊಂದರೆ ಅಜ್ಜಿ ಒಂತ ದಿನ ಕಾಣ್ಲ ಎಡ್ಡೆಡೆ ನಡ್ತೊಂದು ಪೋಳಿ ಆತ